ಹಾಯ್ ಮಾತೇರಲ್ಲ ಎಂಚಲ್ಲಾರು ಪುರ ಹುಷಾರಿಲ್ಲರದು ಎಲ್ಲ ಹುಷಾರಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಜನಾರ್ದನ ದೇವಸ್ಥಾನದ ತೇರಿ ನಾನು ನೆಟ್ ವೀಡಿಯೋಸ್ ಪೂರ ಪಾರ್ದೈತೆ. ಒಂದು ಕೊಡಿಯೇರು ನಮ್ಮದ ಪಾರ್ದೈತೆ ಆಯನ ಮತ ಅಂದು. ಸೊ ಅಲ್ಲಿ ಟೈಮಿ ತೇರು ಈಗಲೇ ಮಧ್ಯಾಹ್ನ ಪೋರಿಗಿಜ್ಜಿ ಬೈಯದ ಅಂಚಿ ಮಿನಾಂಡ ಅಂಚಿ ಪೋದು ಬರೋಡು ಬಯ್ಯ ಒಣಸ್ಗೆ ಆಯ್ ಬಾಲೆ ವೈಟ್ ರೈಸ್ ಉನ್ಪಿನೇ ಇಜ್ಜಿ ಐಕ್ ಬೊಕ್ಕ ಪೋಯಡ ಪೊಕ್ಕಡೆಗವು ಅಂಚಿಲತ್ತಿ ಇಂಚಿಲತ್ತಂದು ಆಪುಂಡು ಅಂಚ ಮಧ್ಯಾಹ್ನ ಪೋಪುಜ ಮೇರ್ಲ ಇಜ್ಜೇರು ಮಧ್ಯಾಹ್ನ ಬಯ್ಯದ ಅಂಚಿ ಮಿನಿ ಪೋಕ ಪಂಡೇರು ಅಂಚ ಬಯ್ಯದ ಅಂಚಿ ಮಿನಿ ಪೋದು ಬರೋಡು ಈಗಲೇ ವೀಡಿಯೋಸ್ ಒಂಚೂರು ಒಂಚೂರು ತೋಪಾವೆ ಮಲ್ತದೆ ಇಲ್ಲಡೆ ಗಂಜಿ ಒಂಚೂರು ಮಲ್ತೀನಿ ಮಲ್ತದ ಒಂಚೂರು ದಾಲ ಟೊಮೆಟೊ ಗೊಜ್ಜು ಒಂದು 3 ದೀತ ನನ್ನ ಟೊಮೆಟೊ ಗೊಜ್ಜು ಮಲ್ಪೋಡು. ಟೊಮೆಟೊ ಗೊಜ್ಜು ಡಾಯ್ ಉಂಪೆ ಲಾಯ್ಕ್ ಮಲ್ತದ ಬಾಲ್. ಸೊ ಅಂಚೆತ್ತೆ ಟೊಮೆಟೊ ಗೊಜ್ಜು ಮಲ್ಪ ಬನಲೆ ದೀಯೆ ಇತ್ತ ದೀದನೆಲ್ಲ ಇದು ಮಲ್ಪೋಡು ಟೊಮೆಟೊ ಗೊಜ್ಜು. ದಾದ ಪಂಡೊಂದು ಸಿಂಪಲ್ ರೆಸಿಪಿ ಅತ್ತೆ ಟೊಮೆಟೊ ಗೊಜ್ಜು. ಬನಲೆ ಕಾಯಿ ಒಂದುಂಡು ಚೂರೆಣ್ಣೆ ಪಾಡ್ಬೇಕು ನೀರಿತ್ತಣ ಅಂದ ಎಂಟು ತೋಜಿದ್ದೀನಿ ನೀರು ಒಂಚೂರು ಸಾಸನ ಪಾಡ್ದ ಸಾಸನ ಒಂಚೂರು ಪಟ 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 ಬಂದೋಡು ಕೊಂಚು ಗುದ್ದಿನ ಒಂದು ಪಾಡಿ ನಾನು ಬೆಳ್ಳುಳ್ಳಿ ಕಾಯಿ ಮೆಣಸು కొంచెం ಬೇರ್ ಸೊಪ್ಪು ಪಾಡಿಯ ನೀರುಳ್ಳಿ ಪಾಡಿ ಸೂರಿ ಎಂಕಲಾವಿ ಅನ್ನಗ್ಲ ಮಾತ್ರ ಬಾಲೆ ಜೀಬಿ ಆಯಗೊಂಚೂರು ಸೌಂಡ್ ಬರ್ತಂಡ ಯಾವು ಲಕ್ಕು ನೈಕಲೆ ಬಾಕಿಲ್ ಪಾಡ್ದು ಬಿಡು ರಟ್ಟದಾಲ ನಮ್ಮ ಮಟ್ಟಿಲ್ ಮನ್ಪುನಾಗ ಬಾಜನದ ಪುರ ಸೌಂಡ್ ಬರ್ತಂಡ ಲಕ್ಕ ದಾಪುಂಡು ಇಟ್ಕಂಡು ನೀರುಳ್ಳಿ ಒಂಚೂರು ಫ್ರೈ ಆವೋಡು ಮಸ್ತ್ ಕಂಚಾರ ಬಲ್ಲಿ ನೀರುಳ್ಳಿನ ಅಕಲ್ ಕೋಡ ತಿಬರ್ಗ್ ಪೋದು ಬತ್ತ ತಿಬರ್ದ ವೀಡಿಯೋ ಮನ್ಪರೆಗ ಆತಜಿ ಎಂಕ್ ದಾದ ಪಂಡ ಒಂಜ ಕಾಂಡೆ ಪೋತೀನಿ ಅಪ್ಪಗ ದೊಂಬತಿ ಮಸ್ತ್ ರಶ್ ಇತ್ತಂಡು ಸಾಕಾಂಡು ಫುಲ್ಲು ಅಂಚ ವೀಡಿಯೋ ಮಲ್ದಿಜ ಅಂತಿರತ್ತ ತೆನನ ನೀರುಳ್ಳಿ ಬೇಗ ಉಂದಾವಡಾಂಡ ಫ್ರೈ ಆವಡಾಂಡ ಚೂರು ಉಪ್ಪು ಪಾಡು ಯಂ ಪಾಡ್ದುಜಿ ಆಂಡ ಬೇಗ ನಮಕ್ ಬೇಗ ಫ್ರೈ ಆಪುನ ಅಂಡ ಒಂಚೂರು ಉಪ್ಪು ಪಾಡೋಡು ಬೇಗ ಮಂಜುಂಡ ಪೊಡಿ ಮಾಡಿತ್ತು ನಾವು ಮೈಕ್ ಒಂಜಿ ಬುಕ್ ಮಾಡಿತ್ತೆ ಪಂಡೈತೆ ಯಾವ ಬೈದಂಗೆ ಪಾರ್ಸಲ್ ಅವಳುಂಡು ಅಮ್ಮನವಳು ಯಾನ್ನ ಅಡ್ರೆಸ್ ಯಾನ ಅಡೆಗೆ ಕೊಡ್ತೀನಿ ಅಮ್ಮನಡೆಗೆ. ಸೊ ಬೈದಂಗೆ ఒక మెరడ కనపాదు నిగలగాను తోపాదు ఎంచోండు కుంటొంజి రాశుండు అర్ధది ఉండొచ్చు అదే టబ్బుడు ఫుల్ ఉండాలి
ಎಲ್ಲ ನನ್ನ ಮಿನಿ ಮಿಷನ್ಗೆ ಪಾಡೋಡು. ಅಯ್ಯೋ ಉಂಡು. ಟೊಮೆಟೊ ಗೊಜ್ಜು ನನ್ನ ಬೊಕ್ಕೋಣ ಮಲ್ಪುನು ಬಾಯಿ ಮುಚ್ಚಿದೀಕ ಕಾಂಡ ಚೂರು ಪಲಾವ್ ಮಲ್ತೀನಿ ಅಂಚೊಂಚೂರು ಬಾಡ ಒಂದು ಇತ್ತಂಡು ಚೊಚ್ಚರು ಪಾರ್ದು ತಿನ್ಕ ಬಂದ. ಒಂದು ಪಲಾವ್ ಎಂಚ ಪೌಡರ್ ಪಾಡುಜಿ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಗ್ರೇನ್ ಮಂತ್ ಕಾಯಿ ಮುಂಚಿ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೂರ ಗ್ರೇನ್ ಮಂತದ್ದು ಪಾಡು ಪೌಡರ್ ಪಾಡುಜಿ ಪಲಾವ್ ಪೌಡರ್ ಫುಲ್ ನ್ಯಾಚುರಲ್ ಅದೇ ಡಮ್ ತಿಂದ ಸಲಾಡ್ ನನ್ನ ಹಸ್ಬೆಂಡಿಗೆ ಭಾಳ ಇಷ್ಟ ಪಲಾವ್ಲ ಸಲಾಡ್. ಅಲ್ಲೇ ಫೈನಲಿ ಎನ್ನ ಮೈಕ್ ಬರ್ತುಂಡು ಏನುಂಡ ಪಾತೆಯನ್ನ ಇದ್ದ ಮೈಕ್ ಬರ್ತುಂಡಕ್ಕೆ ಅಂತ ಜೋರುಡೆ ಪಂತ. ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ ಏರ್ನ ಸ್ಕಿಪ್ ಮಲ್ಪಂದ ವಿಡಿಯೋ ತೋರ್ಲೆ ಮೈಕದ ಪನ್ನೊಂದಿಲ್ಲ. ಪ್ಲೀಸ್ ಅವೆ ಎನ್ನ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಆಲೆ ನಿಗುಲು. ನಾನು ತೆಂಕಲಿಗೆ ಒಂದು ತೇರಿಗೆ ಪೋರೆಗುಂಡು ಜನಾರ್ದನ ದೇವಸ್ಥಾನದ ತೇರು ಪೋಪ ಕಾಲ್ಪ ವಿಡಿಯೋ ಮಲ್ಪೇನೆ.
ಬಾಯ್ ಇದು ಫ್ಲೇವರ್ ಅದು 2,000 ಒಂದೇ ಅಲ್ಲ. ಬಂದೆ ಬಂದೆ ಒಂದೇ ನನ್ನ ಫ್ರೆಂಡ್. ಅಯ್ಯೋ ಪಾತಿರೊಂದು ಟೀಚರ್ ಜೋಕುಲ್ ತೋಂದು ಪುಲೆ ಅವಿಯಾನ್ ಒಂದು ಬಲೂನ್ ಗೆತ್ತಂಡೆ. ನಿರ್ಮಲದ ತೇರು ಬೇಗ ಒಯ್ಪುನು ಎಂಕುಲು ಸಂತೆ ಮಸ್ತ್ ಸುತ್ತುದುಜ ಚೂರು ಸುತ್ತುದು ಪಿರ ಬನ್ನಾಗ ತೇರು ಪೋದುಲ ಪಿರ ಬಟ್ಟಾತು ಮಸ್ತ್ ಟೈಮ್ಗೆ ಪುಜೇರು ಬೇಗ ಒಯ್ಪುಯರು ತೇರು.